ಶಾಲ್. ಗುಡ್ ಡೇ, ನಮಸ್ಕಾರ ಮಂಚಿ. ಒಂಜಿ ಶಾಲ್ ಮಾಡಿ ಇತ್ತೆ. ಮುಟ್ಲೆ. The the ಮುಟ್ಲೆ. ಇಂಚು ಬಲೆ. ಚುಮ್ಮುದ ಜುಮ್ಗೆ ನೀನೇ ಬರೀ. ನಮ್ಮ ಸುರುಮ ಕೊಡ್ಡ ಸುರುಕು ನಮ್ಮ ನಮ್ಮನ ದೈವ ದೇವರನ್ನ ಪ್ರಾರ್ಥನೆ ಮತ್ತೊಂದು ಬೇಲಿನ ಸುರುಮಲ್ ಕೊಡುವ ನಾವು ನಮ್ಮ ಹಿರಿಯರು ವಾಡಿಸುತ್ತೀವಿ ವಾಡಿಕೆ ದಾಯಿಗೋಸ್ಕರ ಪ್ರಾರ್ಥನೆ ಮಾಡ್ಕೊಡೋದಕ್ಕೆ ನಂದಾಂಡ ಶ್ರೇಯಾಂಸಿ ಬಹುವಿಜ್ಞಾನಿ ಸಂಭವಂತಿ ಕಲವು ಇದೆ. ಎಡ್ಡೆ ಕೆಲಸ ಮಾತು ಇದಾದಾಗ ನಂಗೆ ಮಸ್ತ್ ವಿಘ್ನಗಳು ಎದುರಾಕೊಂಡು ಕಷ್ಟ ನಷ್ಟಗಳು ಎದುರಾಕೊಂಡು ಅಂತ ಅರ್ಥ. ಅಪಗಾಂಡ ಅಂಚಿತ್ತಿ ಕೆಲಸ ನಮ್ಮ ನಮ್ಮ ಅಂಚಿತ್ತಿ ಸತ್ಕರ್ಮ ಮಾಡಿಕೊಂಡು ಪೊರ್ಲು ಆಗುದು ಅಂಡ ಏಕ ನಂಗೆ ದೈವ ಬಲಬಹುದು. ದೈವ ಬಲಬಹುದು ಅಂಡ ನಮ್ಮ ನಮ್ಮನ ದೇವೇಂದ್ರನ ಎದುರು ಆ ಫಲಾನ್ಯಾಸ ಫಲಪ್ಲೇನ ಮಾತು ಇರ್ತದಲ್ಲ, ಅದೇ ನಮ್ಮ ನಮ್ಮನ ದೈವ ಮಂತದ್ದು ನಮ್ಮ ಕೆಲಸನ ಮಾತ ಪೊರ್ಲು ಆಪಿನಕ ಅನುಗ್ರಹ ಮಾಡ್ತದೆ ಎಂದು ಶಾಸ್ತ್ರ ವಿಚಾರ. ದಾನ್ನ ಇಲ್ಲಡು ಪುರಂಜಿತ್ತಿ ಧರ್ಮದೈವನ ಸಾನ್ನಿಧ್ಯವು ಪ್ರಸತ್ತಾದ ಒಂಜಿ ದಾರುಕ ಮಂಚನು, ನಮ್ಮ ದಾರುಕ ಮಂಚನ ದೀದು ಐತೆ ದೈವಲೇನು ಪ್ರತಿಷ್ಠೆ ಮಾಡ್ಕೊಂಡು ಒಂದು ಒಂಜಿ ಸಂಕಲ್ಪ ಮಾಡ್ತದೆ. ಪೊಯ್ಸ ಯಾವಡಿತ್ತಂಡು ಕಾರಣಾಂತರವಾದ ಈ ವರ್ಷದ ಒಂಜಿ ಈ ಈ ಸರ್ತಿ ಆ ಹೊಸತ್ತೆಲ್ಲ ಅಂಜನೆ ಮಂತ್ರದೇವತೆಲ್ಲ ಹೊಸತ್ತಾದ ಮಂಚಡು ಪ್ರತಿಷ್ಠಾಪನೆ ಮತ್ತೊಂದು ಆ ದೈವಲಿಗೆ ಓಡಾಡಲಿಕ್ಕೆ ಸಾನ್ನಿಧ್ಯ ಕಲಶ ಮತ್ತೊಂದು ಪ್ರಸನ್ನ ಪೂಜೆ ಮಲ್ಕೊಂಡು ಅಂತ ನಮ್ಮ ಸಂಕಲ್ಪ ಮಾಡ್ತೀವಿ. ಗುರು ಹಿರಿಯರು ದೈವ ದೇವಿಯರು ಎಂದು ಪನ್ಪುನವು ನಾವು ಒಂಜಿ ಸಂಸಾರವು ಭಾರಿ ಮುಖ್ಯ ಅಂತ ಲೆಕ್ಕ. ಸಂಸಾರ ಪಂಡ ಒಂಜಿ ರಥದ ರಥ. ಒಂಜಿ ರಥಕ್ಕೂ ನಾಲ್ಕು ಚಕ್ರ ಉಪ್ಪುಂಡು. ಆಯ್ತು, ಒಂಜಿ ಚಕ್ರ ಸರಿ ಇಜ್ಜಿಂದಾಂಡಲ ರಥ ದುಂಬು ಪೋಪುಜಿ. ಅದೇ ರೀತಿ ಈ ಸಂಸಾರ ಪನ್ಪುನ ರಥಕ್ಕೂ ನಾಲ್ಕು ಚಕ್ರ ಹೋಗುಂಡು ಸುರೂಪು ಗುರು ಹಿರಿಯರು, ಎರಡು ಬೊಕ್ಕ ದೈವ ದೇವರು. ಗುರು ಹಿರಿಯರು ಇತ್ತೆರಂದಾಂಡ ಮಾತ್ರ ನಂಗೆ ನಮ್ಮ ದೈವ ದೇವರನ್ನ ಪರಿಚಯ ಉಪ್ಪುಂಡು. ಗುರು ಹಿರಿಯರೇ ಇಜ್ಜಿಂದಾಂಡ ನಂಗೆ ನಮ್ಮ ದೈವಗಳು, ನಮ್ಮ ನಾಗದೇವರು, ನಮ್ಮ ದೇವರು ಅಂತ ನಮಗೆ ಗೊತ್ತಾಗಲು ಸಾಧ್ಯ ಇಜ್ಜಿ. ಅವಾಗ ಅಂಡ ಸುರೂಕಾದ ಗುರು ಹಿರಿಯರನ್ನ ಅನುಗ್ರಹ ಬೋಡು, ಐದು ಬೊಕ್ಕ ನಮ್ಮ ದೈವ ದೇವರನ್ನ ಅನುಗ್ರಹ ನಂಗೆ ಆಪುಂಡು ಅಂತ ಅರ್ಥ. ಆ ದೈವ ದೇವರನ್ನ ನಮ್ಮ ಪುರ್ಲುಡು ಆರಾಧನೆ ಅಂತ ಅಂದಾಂಡ ಮಾತ್ರ ಸಂಸಾರಡು ಒವೇ ವಿಧತ ಕಷ್ಟ ನಷ್ಟರು ಬರಲಿಕ್ಕೆ ಸಾಧ್ಯತೆ ಇಜ್ಜಿ ಎಂದು ನಮ್ಮ ಹಿರಿಯರನ್ನ ಒಂಜಿ ನಂಬಿಕೆ. ಆ ಪ್ರಕಾರ ನಂಗೆ ವಿಶೇಷವಾದ ಊರ್ದ ದೈವದನೇ ಸೇವೆ ಮಲ್ಪುನ ಯೋಗ ಉಂಟು. ಈ ನಮ್ಮ ಇಲ್ಲಡ ನಮ್ಮ ಆರಾಧನೆ ಮಲ್ತೊಂದು ದಿನ ದೈವನ ಒಂಜಿ ಎಲ್ಯ ಮಟ್ಟದ ಒಂಜಿ ಅಭಿವೃದ್ಧಿ ಕಾರ್ಯ ನಮ್ಮ ಮಲ್ತು. ಅಪಗಂಡ ಅವು ಬೇಲ ಮಾತ ಆವಡು ಆಪಿನ ದುಂಬು ಪೂರ್ವಭಾವಿಯಾತ್ ಗ್ರಹ ಶುದ್ಧಿ ಆವಡು. ಅಂಚನೆ ದೈವದ ನೂತನ ಮಂಚ ಶುದ್ಧಿ ಆತ್ ದೈವರು ಐದು ಸಾನ್ನಿಧ್ಯರು ಕುಲ್ಲೋಡು ಅಂಡ ಐಕು ಗಣಪತಿ ಹೋಮ, ಅವೇ ಪ್ರಕಾರ ಆ ದೈವನ ಪ್ರತಿಷ್ಠೆ ಮಲ್ತೊಂದು ನವಕ ಕಲಶಾಭಿಷೇಕ ಎಂಬ ಕಲಶ ದೀದು ಐಟ್ ಕಲಾ ಸಾನ್ನಿಧ್ಯನ ಆವಾಹನೆ ಮಲ್ತೊಂದು ಆ ಕಲಾ ಸಾನ್ನಿಧ್ಯಕ್ಕೆ ಕಲಶನ ದೈವನ ಬಿಂಬಗ ಅಭಿಷೇಕ ಮಲ್ತಾಂದಾನಗ ಬಿಂಬೊಡುಪ್ಪುನ ದೋಷ ಪರಿಹಾರ ಆಪುಂಡು. ದೈವನ ಸಾನ್ನಿಧ್ಯ ಇದು ವೃದ್ಧಿ ಆತು ನಮ್ಮ ಕುಟುಂಬ ಶ್ರೇಯಸ್ಸಾಪುಂಡು ಒಂದು ಪನ್ಪುನ ಶಾಸ್ತ್ರ ವಿಚಾರ. ಕಲಾ ಶೇರತೇತಿ ಕಲಶ ಅಂದು ಸೊನ್ಪತ್ತಾಜಿ ಷಣ್ಣವತಿ ಕಲಾ, ಸೊನ್ಪತ್ತಾಜಿ ಕಲಾದೇವತೆಲು ವೈಟ್ ಸಾನ್ನಿಧ್ಯವಾದುಪ್ಪೇರ ಅವೇನೇ ಕಲಶ ಅಂತ ಬಂದಿದೆ. ಅಂಚಿತ್ತಿ ಕಲಾದೇವತೆನ ಆ ಆ ಆವಾಹನೆ ಮಲ್ತಿನಂಚಿತ್ತಿ ಕಲಶದ ನೀರನ್ನು ದೈವನ ಬಿಂಬಗು ನಮ್ಮ ಅಭಿಷೇಕ ಮಲ್ತ ಅಂದಾನಗ ಬಿಂಬುಡು ಇತ್ತಿನ ದೋಷలు ಪರಿಹಾರ ಆಪುಂಡು. ದೈವಳ್ಳ ಏಪಲ ದೋಷ ಉಪ್ಪುಜಿ, ಬಿಂಬುಡು ದೋಷలు ಉಪ್ಪರಿಗೆ ಸಾಧ್ಯತೆ ಇಲ್ಲ. ಪೇರು ಏಪಲ ಶುದ್ಧ ಉಪ್ಪುಂಡು, ಪೇರು ಬಾಟ್ನ ಪಾತ್ರೆ ಸರಿ ಇಜ್ಜಿಂದ ಅಂಡ ಪೇರು ಹಾಲಾಪುಂಡು. ಅದೇ ರೀತಿ ದೈವಲು ಏಪಲ ಪೂರ್ಣ ಸಾನ್ನಿಧ್ಯಡೆ ಉಪ್ಪೇರು. ನಮ್ಮ ಇಲ್ಲಡ ಆಯನ ಕೆಲವು ತಪ್ಪು ಒಪ್ಪುಲೇರ್ದಾತ್ರ ದೈವನ ಸಾನ್ನಿಧ್ಯ ಕುಂಠಿತ ಆಪುಂಡು ಅಂತ ಲೆಕ್ಕ. ಅಪಗಾಂಡ ಆ ಸಾನ್ನಿಧ್ಯ ನಂಗೆ ಪ್ರಕಟಕ್ಕೂ ಬರೋಡು, ನಂಗೆ ಆ ಸಾನ್ನಿಧ್ಯದ ದಾದ ಒಂಜಿ ಅನುಗ್ರಹ ಆವಡು ಅಂದಾಂಡ ಐಕ್ ದೈವ ಶುದ್ಧಿ ಆವಡು, ದೈವದ ಬಿಂಬ ಶುದ್ಧಿ ಆವಡು ಅಂತ ಲೆಕ್ಕ. ಪಾತ್ರೆನ ಶುದ್ಧಿ ಮಲ್ತದ ಬೇರು ಬಾಡುಂದಾಂಡ ಪೇರು ಉರಿಯುಂಡು. ಪಾತ್ರೆನ ಶುದ್ಧ ಮಲ್ಪಂದೆ ಬೇರು ಬಾಡಿ ಅಂದಾಂಡ ಪೇರು ಹಾಳಾಗುಂಡು. ಅವೇ ರೀತಿ ದೈವದ ಬಿಂಬ ಶುದ್ಧಿ ಆದಿತ್ತನಂದಾಂಡ ದೈವನ ಸಾನ್ನಿಧ್ಯ ನಮ್ಗೆ ತೋರಿದು ಬರ್ತದೆ. ದೈವನ ಬಿಂಬ ಶುದ್ಧಿ ಇಜ್ಜಿಂದಾಂಡ ದೈವಲ ಇಟ್ಟು ಪೂರ್ಣ ಸಾನ್ನಿಧ್ಯ ಇತ್ತಂದಲ ನಂಗೆ ಅನುಗ್ರಹ ಆಪುಜಿ ಅಂತ ಲೆಕ್ಕ. ಜಾಡು ಪುನಗ ದೈವನ ಪೂರ್ಣ ಸಾನ್ನಿಧ್ಯವು ದುಂಬೆಂಚ ನಂಗೆ ಅನುಗ್ರಹ ಮಾಡಿದರೆ ರೈತರು ಅತಿಶಯವಾದ ಹೊಸತ್ತಾದ ಮಂಚನ್ನು ನಮ್ಮ ಪ್ರತಿಷ್ಠಾಪನೆ ಮಂತು ಬೊಕ್ಕ ಸಾನ್ನಿಧ್ಯ ಇತ್ತೊಂದು ನಂಗೆ ಅನುಗ್ರಹ ಮಲ್ಪುಡು. ಕುಟುಂಬ ರೂಪನ ಇಂಚಿನಂಜಿ ದೋಷಗಳಿತ್ತಂದ ಪರಿಹಾರ ಆಗುದು, ಇಲ್ಲದಾಗಲೇ ಮಾತರಿಗಳ ಶ್ರೇಯಸ್ಸಾವಡು ಪನ್ಪುನ ಒಂಜಿ ಎಡ್ಡೆ ಉದ್ದೇಶ ಒಂದು ಇಂಥ ದಿವಸಗಳು ಈತ ಮಾತ ಸತ್ಕರ್ಮ ಮಲ್ಪುನು ಒಂದು ನಮ್ಮ ಸಂಕಲ್ಪ ಮಾಡ್ತದ. ಮಾತ ದೈವ ಸಂಕಲ್ಪ ದಯಗೆ ನನ್ನ ಅಂಡ ಏತು ಮನಸ್ಸು ಮಲ್ತನ ನಮ್ಮ ಮಲ್ಪರಿಗೆ ಸಾಧ್ಯತೆ ಏತು ಕಾಸು ಇಪ್ಪಡು ಏತು ಜನ ಬಲಪ್ಪಡು ಕೆಲವು ಬೇಲೆನೆ ದೈವ ಸಂಕಲ್ಪ ವಿರೋಧವಾದ ನಮ್ಗೆ ಉವೆನ್ನ ಮಲ್ಪರಿಗೆ ಸಾಧ್ಯತೆ ಹೆಚ್ಚು. ಅಪಗಾಂಡ ಇಂಥ ದಿವಸಗಳು ನಮ್ಗೆ ದೈವಾನುಗ್ರಹ ಕೂಡುದು ಬಂದಂತೆ ದೇವರು ಇಂಥ ದಿವಸಗಳು ನಮ್ಗೆ ಸಂಕಲ್ಪ ಕೊಡ್ತೀರಿ ಆ ಬೇಲೆಯನ್ನು ಮಲ್ಕೊಡು. ಅಪಗಾಂಡ ನಮ್ಮ ದೇವರ ದೈವಳ್ಳ ಪ್ರಾರ್ಥನೆ ಮಲ್ಕೊಡುದಾದ ನನ್ನ ಅಂಡ ಈತ ಮಾತ ಬೇಲೆ ಯಾನು ಮಲ್ಪುವ ಎನ್ನರ್ದಾವಳ ಕೊಂಡು ಒಂದು ಎಣ್ಣೆ ಅಂದಾಂಡ ನಮ್ಮ ಇದು ಮಲ್ಪರೆ ಸಾಧ್ಯತೆ. ಅಪಗಾಂಡ ನಮ್ಮ ಮನಸ್ಸು ಭಾವನೆ ಬೋಡು ಯಾನು ಮಲ್ಪ ಗುರು ಹಿರಿಯರು ಇಷ್ಟ ಯತ್ರ ಯೋಗಿ ಯತ್ರ ಯೋಗೀಶ್ವರಃ ಕೃಷ್ಣ ಯತ್ರ ಪಾರ್ಥೋನುಗ್ರಹ ತತ್ರ ಶ್ರೀ ವಿಜಯೋ ಭೂತ್ರಿ ಧ್ರುವಾಣಿ ಧರ್ಮಧರ್ಮಮ ಅನನ್ಯಾ ಚಿಂತಯಂತೋ ಮಾ ಯೇ ಜನಾಃ ಪರ್ಯುಪಾಸತೆ ತೇಷಾಂ ನಿತ್ಯಾಭಿಯುಕ್ತಾನಾಂ ಯೋಗಕ್ಷೇಮಂ ವಹಾಮ್ಯಹಂ. ಸರ್ವೇಷು ಆರಂಭಕಾರ್ಯೇಷು ತ್ರಯಸ್ತ್ರಿಭುವನೇಶ್ವರಾಃ ದೇವಾದಿಶಂ ಇಷ್ಟಾಭ್ಯಾಂ ನಮಃ ಸೀತಾರಾಮಾಭ್ಯಾಂ ನಮಃ ಮಾತೃಭ್ಯೋ ನಮಃ ಪಿತೃಭ್ಯೋ ನಮಃ ಮಾತೃದೇವತಾಭ್ಯೋ ನಮಃ ದೇವತಾಭ್ಯೋ ನಮಃ ದೇವತಾಭ್ಯೋ ನಮಃ ಗ್ರಾಮದೇವತಾಭ್ಯೋ ನಮಃ ಗ್ರಾಮಾದಿದೇವತಾಭ್ಯೋ ನಮಃ ಸರ್ವೇಭ್ಯೋ ದೇವೇಭ್ಯೋ ನಮಃ. मार्गशिरमासे कृष्णपक्षे द्वादश्यान्तो वासरस्तो भानुवासरयुक्तायां शुभायां शुभवारा शुभयोगा शुभकरणा एवं विशेषं विशिष्टायां शुभ पुण्यस्तौ अस्मदादिगुरूणां परमगुरूणां श्रीमध्वाचार्याणां कमलमध्यनिवासि वासुदेव सङ्कर्षणप्रद्युम्नानिरुद्धचतुर्मूर्त्याद्यनन्तवतात्मकश्री माङ्गल्यमूर्ति श्री धर्मदेवता धर्मदेवतान्तर्गत दुर्गान्तर्गत लक्ष्मी नरसिंहप्रेम धर्मदेवतान्तर्गत दुर्गान्तर्गत लक्ष्मी नरसिंहप्रीत्यर्थं विशेषतः यजमानस्य हस्तानक्षत्रे कन्याराशौजातस्य पुष्पराजजन्मनः ये ग्रहाः तेषां ग्रहाणां एकादशस्थानवाप्त्यर्थं तस्य कान्तायाः मकरराशौजातायाः धियानां याः ये ग्रहाः तेषां ग्रहाणां एकादशस्थानवाप्त्यर्थं जन्मनक्षत्रे जन्मराशौजातायाः कमलानां याः ये ग्रहाः तेषां ग्रहाणां एकादशस्थानवाप्त्यर्थं जन्मनक्षत्रे जन्मराशौजातायाः विश्वनाथशर्मणः वासुदेवाय नमः प्रजापति श्रीवासुदेवाय नमः विष्णवे नमः विष्णवे नमः विष्णवे नमः विष्णवे नमः विष्णवे नमः विष्णवे नमः. ಸ್ವಲ್ಪ ಸ್ವಲ್ಪ ನೀರು ನೀನು ಬರೋ ನೀರು ಬರಬೇಕು. प्रतिगच्छतां मया निवेद्योपत्याहर्घ्योऽयं प्रतिगच्छतां प्रसन्नार्घ्यं समर्पयामि। अतः चाणूरमर्दनं देवकी परमानन्दं कृष्णं वन्दे जगद्गुरुं श्रीगुरुभ्यो नमः। प्रार्थनां समर्पयामि। वक्रतुण्डमहाकाय कोटिसूर्यप्रभा निर्विघ्नं गुरु मे देव सर्वकार्येषु सर्वमहागणपतये नमः। प्रार्थनां समर्पयामि। ओं ಕಲಶಕೀರ್ತಿಮಾಯುಷ ಪ್ರಜ್ಞಾ ವೇದಾಂಶಿಯಂ ಭಗಂ ಯೋಗ ಎಂಚ ಪಂಡ ದಾಖಲೆ ಬನ್ನಯನೆ ಬಲೆ ಬಂದು ಲೆಕ್ಕ ಒಂದು ಬರ್ತದೆ. ಅಕ್ಲೆ ಕೈಕಾರ ದೆಕ್ಕರೆ ನೀರು ಅಂಚನೆ ಮೋನೆ ದೆಕ್ಕರೆ ನೀರು ಬಂದ ಕೊರದು ಲೆತ್ತ ಉಲಾಯಿ ಬದಲು ಲೆತ್ತ ಬರ್ತದೆ. ಕುಲ್ಲಾಜಿದ್ದು ಅಕ್ಲೆಗ್ ಪರಿಯರೆ ನೀರು ಇತ್ಯಾದಿ ಮಾತ್ರ ನಮ್ಮ ಆತಿಥ್ಯ ಎಂಚ ಕೊರ್ಪಣ ಅಂಚನೆ ಆ ನಮ್ಮ ಉದ್ದೇಶವಾದ ಇನ್ನಿತ ದಿನತ್ತಾನಿ ಆ ಭಗವಂತನ ಅಗ್ನಿ ಮಧ್ಯಡು ಅಂಚನೆ ಆ ಮಂತ್ರದೇವತೆನಲ್ಲ ಆ ಕಲಶ ಮಧ್ಯಡು ಆರಾಧನೆ ನಮ್ಮ ಮಲ್ತದ ಕೊರ್ನಂಚಿತ ಮಲ್ತದೆ. ಅಕ್ಲೆಗ್ ಆ ಅಗ್ನಿ ಮಧ್ಯಡು ಕೊರ್ನಂಚಿತ ಅಷ್ಟದ್ರವ್ಯ ಸಮ್ಮಿಳಿತ ಅಷ್ಟದ್ರವ್ಯ ಎಣ್ಮ ದ್ರವ್ಯನು ಮಿಶ್ರಣ ಮಲ್ತೊಂದು ಅಗ್ನಿ ಮಧ್ಯಡು ಕೊರ್ನಂಚಿತ ಆಹುತಿ ಅಂಚನೆ ಕಲಶ ಮಧ್ಯಡು ಕೊರ್ನಂಚಿತ ಪೂಜೆ ಕಲಶ ಕಲಾವಾದಿ ಆವಾಹನೆ ಮಾತ ಮಲ್ತದ. ಆ ಮಲ್ತನಂಚಿನ ಕಿಂಚಿತ್ ಪ್ರಜ್ಞಾ ವಿದ್ಯಾ ಬುದ್ಧಿಂ ಬುದ್ಧಿಂ ಶ್ರಿಯಂ ಶ್ರಿಯಂ ಬಲಂ ಬಲಂ ಆಯುಷ್ಯಂ ಆಯುಷ್ಯಂ ತೇಜಃ ತೇಜಃ ಆರೋಗ್ಯಂ ಆರೋಗ್ಯಂ ದೇಹಿ ಮೇ ದೇಹಿ ಮೇ ಹವ್ಯವಾಹನ ಹವ್ಯವಾಹನ ದೇಹಿ ಮೇ ದೇಹಿ ಮೇ ಗಣನಾಯಕ ಗಣನಾಯಕ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಗೋವಿಂದ ಗೋವಿಂದ ಗೋವಿಂದ. ಮಂತ್ರ ದೇವತೆ ಸತ್ಯದೇವತೆ ಮಂಚ ಅವು ಸಂಕಲ್ಪ ಮಂತ್ರ ಜನ. ಫಲವದ್ಯೆ ತ್ರೈವ ಶೀಘ್ರಂ ಆಗಚ್ಚ ಆಗಚ್ಚ. ತಿರ್ತು ತಿರ್ತು. ರಾತ್ರಿ ನನ್ಗೆ ಲೇಟ್ ಆದ್ರೆ ಆಗುದಿಲ್ಲ. ಅದ ಪ್ರಾರ್ಥನಂ ಗುರುಭ್ಯೋ ನಮಃ ಗಣಪತಯೇ ನಮಃ. ಪ್ರಾರ್ಥನಾ ಮಲ್ಪರೆಗುಂಡು ನಮ್ಮ ಮುಹೂರ್ತ ಏತ ತೂಂಡಲ ಮುಹೂರ್ತ ತೂಪುನ ಭಟ್ರಲ್ಲ ಮನುಷ್ಯ ಅದು ಪನಗ ಮಾ ಪಂಚಾಂಗ ಮಲ್ಪುನ ಏನ ಮನುಷ್ಯ ಲೆಕ್ಕಾಚಾರ ಒಂಚೂರು ಅಂಚಿಂಚ ಅಂಡಲ ಮುಹೂರ್ತ ದೋಷ ಬರ್ಕೊಂಡು ಒಂದು ಲೆಕ್ಕ. ಅಪಗಾಂಡ ಅಂಚಿತ್ತಿನ ಮುಹೂರ್ತನು ಮಾತ ಸರಿ ಮಲ್ತದು ವಿಷ ಇತ್ತಂದ ಅಮೃತನು ನಂಗೆ ಒದಗಾವನ ಶಕ್ತಿ ಉಪ್ಪುನು ದೈವಲ್ಲ ದೇವರಿಲ್ಲ ಮಾತ್ರ ಅಂತ ಪನಗ ಪ್ರತಿಷ್ಠಾಪನೆ ಮಲ್ಪುನ ಪೂರ್ವಭಾವಿಯಾತು ನಮನಮ್ಮನ ಮಾತ ದೈವ ದೇವರನ್ನಾಕಂಡ ಪ್ರಾರ್ಥನೆ ಮಲ್ತೀನಿ. ಪ್ರತಿಷ್ಠಾಪನೆ ಮಲ್ತಾಂದಾಗ ಮುಹೂರ್ತ ರೂಪುನ ಇಂಚಿನ ಒಂಜಿ ದಶದೋಷ ಇತ್ತಿನಲ್ಲ ಅವೇನು ದೈವ ದೇವರನ್ನ ದೂರ ಮಲ್ತದೆ ಪ್ರತಿಷ್ಠಾಪನಾ ಕಾರ್ಯನು ನಮ್ಮ ಕೈಗೆ ಕುರುಡು ಮಲ್ತಾದಿರುವುದು ಅರ್ಥ. ವಿಶೇಷವಾದ ದೈವನಿಗೆ ನಮ್ಮ ಅಭಿಷೇಕ ಮಲ್ಪೊಡು ದಾಯಿಗೆ ಅಂದ ನಾನು ಎಕಡೆ ಬಂದಿಲ್ಲಕ್ಕೇನೆ ದೈವದ ಬಿಂಬೊಡು ದಾಲ ದೋಷ ಇತ್ತಂಡ ಮಾತ್ರ ಅಂದು ಲೆಕ್ಕ. ದೈವ ಏಪಲ ಪೂರ್ಣವಾತೆ ಉಪ್ಪುಂಡು ದೈವದ ಸಾನ್ನಿಧ್ಯ ಕುಂಠಿತಾಪಿನ ಏಪಾಂದಿಕೆ ಅಂಡ ನಮ್ಮ ಇಲ್ಲಡು ನಮ್ಮ ಪರಿಸರಡು ಆಪನಿಂಚಿತ್ತಿ ಅಶುದ್ಧಿ ದೋಷವಿತ್ತಂಡ ಮಾತ್ರ. ಅಶುದ್ಧ ಎಂಚ ಆಪನೊಂದು ಏನಂದಾಂಡ ಕೆಲವು ಮಾತ ತೆರಿದಾಪುಂಡು ಕೆಲವು ಮಾತ ತೆರಿಯಂದೆ ತೆರಿದು ಆದ ಆಯ್ನ ತಪ್ಪುಗು ಏಪಲ ಪ್ರಾಯಶ್ಚಿತ್ತ ಇದ್ದಿ ತೆರಿಯಂದ ನಮ್ಮ ಕೈ ತಾಂಡ ತಪ್ಪು ಅನ್ನೊಂದಾಂಡ ಐಕ್ ಪ್ರಾಯಶ್ಚಿತ್ತ ರೂಪವಾತು ದೇವರನ್ನ ಪ್ರಾರ್ಥನೆ ಮಲ್ತಾ ಅಂದಾನಗ ದೇವರಿಗೆ ಸೇವನೆ ಮಲ್ತಾ ಅಂದಾನಗ ಹೆದ್ದಾವರ ಪರಿಹಾರ ಆಪುಂಡು. ನನ್ನ ದೈವಲ್ನ ದುರಿತೋಲು ಎಂಚ ಬರಪುನೊಂದು ಕೇಂದಂದಾಂಡ ನಮ್ಮ ಇಲ್ಲಡು ನಮ್ಮ ಉಪ್ಪುನ ಆಚಾರ ವಿಚಾರಡು ನಡತೊಂದು ಹೋಪುನ ರೀತಿಡು ದೈವನ ಸಾನ್ನಿಧ್ಯವು ದೈವನ ಸಾನ್ನಿಧ್ಯ ನಮಗೆ ಗೋಚರಕ್ಕೆ ಬರ್ಕೊಂಡು ಒಂದು ಅರ್ಥ. ನಮ್ಗೆ ಇಲ್ಲಡು ಒಕ್ಕೆಲಾಪನ ಸಂದರ್ಭಡು ವಾಸ್ತು ಪೂಜೆಯನ್ನು ಮಾಡ್ತೀವಿ. ದಾಯಿಗೆ ವಾಸ್ತು ಪೂಜೆ ಮಲ್ಪುನ ಒಂದು ಕೇಂದ್ರಾಂಡ ಆ ವಾಸ್ತು ದೇವತೆಲು 53 ದೇವತೆಲು ನಮ್ಮ ಇಲ್ಲಡು ಏಪಲ ಸುಸ್ಥಿರವಾದ ಉಪ್ಪೋಡು ಅಂತ ಉದ್ದೇಶವು ಇಲ್ಲೊಕ್ಕೆಲ್ದ ದುಂಬುದಾಗಿ ನಮ್ಮ ವಾಸ್ತು ಪೂಜೆಯನ್ನು ಮಾಡ್ತೀವಿ. ಆ 53 ದೇವತೆಲು ದಾಯಿಗೆ ಮೂಲ ಉಪ್ಪೇರೊಂದಕ್ಕೆ ಏನಂದ ಏಪಲ ಅಸ್ತು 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 ಒಂದು ಪನೊಂದು ಉಪ್ಪೇರಿಗೆ ಅಸ್ತು ಒಂದು ಬಣ್ಣಂದಾಂಡ ಆವಡು ಎಂದು ಅರ್ಥ. ಐಕ್ ಇಲ್ಲದ ಉಲಾಯಿ ಅಕಲು ಬತ್ತಿ ಬೊಕ್ಕ ನಮ್ಮ ಇಲ್ಲದ ಏಪಲ ಎಡ್ಡೆ ಪಾತೆರ ಪಾತೆರೊಂದು ಕೊಡು ಒಂದು ನಮ್ಮ ಹಿರಿಯರು ಒಂದು ಪಾತೆರ ಪಂಡೆ ದಾಯಕರಂದಾಂಡ ಇಲ್ಲಡ ನಮ್ಮ ಎಡ್ಡೆ ಪಾತೆರ ಪಾತೆರಿಯ ಅಂದಾಂಡ ಅಸ್ತು ದೇವತೆಲ ಅಸ್ತು ಒಂದು ಪಂಡಿರುಂದಾಂಡ ಆ ಇಲ್ಲು ಎಡ್ಡೆ ಆಗುಂಡು ನಮ್ಮ ಇಲ್ಲಡು ಲಡಾಯಿ ಮಲ್ಪುನು ಅತ್ತಂದಾಂಡ ಹಾಳು ಪಾತೆರ ಪಾತೆರಿಯ ಅಂದಾಂಡ ಐಕು ಅಸ್ತು ಒಂದು ಪಂಡಿರಂದಾಂಡ ಹಾಳಾಪಿ ನೀರು ನಮ್ಮ ಇಲ್ಲುಲ ನಮಲ ಅಂದ ಲೆಕ್ಕ. ಅಂಚ ಅದು ಅಂಚಿತ್ತಿ ದೈವದೇವರನ ಸಾನ್ನಿಧ್ಯ ಇತ್ತಿನ ಜಾಗರ ನಮ್ಮ ಏಪಲ ಎಡ್ಡ ವಿಚಾರ ಚಿಂತನೆನ ಮಲ್ತಾಂದಾನಗ ದೈವನ ಸಾನ್ನಿಧ್ಯ ವಿದ್ಯೆ ಆಗುಂಡು ತೆರಿಯಂದ ತತ್ಬೋದು ಬಾಯಿಡು ನೇತ ವಾಕ್ಯಲು ಬತ್ತದ ಬೋನೊಂದಾಂಡ ಅವು ವಾಕ್ದೋಷ ಆತು ಆ ದೈವನ ಸಾನ್ನಿಧ್ಯಡು ನಂಗೆ ಆ ದೈವದ ಸಾನ್ನಿಧ್ಯ ನಮ್ಗೆ ಪ್ರಕಟವು ಬರ್ಪುಜಿ ಇಂದರ್ಥ. ಅಂಚ ಅದು ಪುನಗ ಎಂಚಿನ ಒಂಜಿ ದುರಿತೊಲಿತ್ತುಂದ ಪರಿಹಾರಾವುಡು ದೈವದ ಬಿಂಬ ಶುದ್ಧಿಪೂರ್ವಕ ದೈವನು ಪೂರ್ಣ ಸಾನ್ನಿಧ್ಯ ಜಾಗರು ಕೊಡೊಂದಾಂಡ ಐಕ್ ಪ್ರಾಯಶ್ಚಿತ್ತ ರೂಪವಾದ ಕಲಶಾಭಿಷೇಕ ಮಲ್ಪೊಡು ನಮ್ಮ ಹಿರಿಯರಿನಲ್ಲಿ ವಾಡಿಕೆ. ದೈವರು ಒಂದತ್ತಿ ದೇವರನ ಬಿಂಬೊಡ್ಲ ಅಂಚೆ ದೇವರನ ಬಿಂಬೊಡ್ಲ ದೇವೇರು ಏಪಲ ದೇವರನ ಸಾನ್ನಿಧ್ಯ ಏಪಲ ಕಮ್ಮಿ ಆಗುತ್ತೆ ದೇವರನ ಬಿಂಬಡುಪ್ಪುನ ಸಾನ್ನಿಧ್ಯ ಕಮ್ಮಿ ಆವರೆಗೆ ನಂಗೆ ಪ್ರಕಟಗೂ ಬರಲಿಕ್ಕೆ ಸಾಧ್ಯತೆ ಇದ್ದಿಂದ ಅರ್ಥ. ಅಂಚ ಅದು ಪುನಗ ದಾನ್ನ ಕೆಲವು ಮಾತ ವಾಗ್ ದುರಿತೊಳಗೆ ಗೋಡಾದ ನಮ್ಮ ಈಡನ್ನ ಕಟ್ಟದೀದು ಐತ ಬುದ್ಧಿ ಒಂಜಿ ರೂಪಾಯಿದ ಕಾಯಿನ್ ಪುನಗ ಒಂಚೂರು ಆರಿ. ಐದಾವರ ನಮ್ಮ ಜೀವನದ ಚೂರು ಏರುಪೇರ ಅವರಿಗೆ ಸಾಧ್ಯತೆ. ಮೂಜಿ ದೋಷನ ಬಂತು: ಬಂಧು ತ್ಯಾಗ, ಧನತ್ಯಾಗ, ದೇಶತ್ಯಾಗ. ಬಂಧುಲೇನು ಗುರುದು ಗೋಪಿನ ಸ್ಥಿತಿ ಬರಲು ಸಾಧ್ಯ ಇಲ್ಲ. ಧನತ್ಯಾಗ, ಕೈ ತುಪ್ಪನ ಕಾಸು ನಷ್ಟ ಆಪನ ಸ್ಥಿತಿ ಬರ್ತದೆ. ಅದು ಬೊಕ್ಕ ದೇಶತ್ಯಾಗ. ಒಂಜಿ ಜಾಗ ನಮ್ಮ ಬೇಲೆ ಮಂತನವಲಾಡು ಇಲ್ಲಡಾವಡು ನಂಗೆ ದಾದ ಬಂದು ಕಲಹ ಆಪಿನಿ, ಆ ಜಾಗನೇ ಬುರುದು ಪೋಯಿ ಪಂಡ ಒಂಜಿ ಮನಸ್ಥಿತಿ ಬರಲು ಸಾಧ್ಯ. ಅಂಚಾದ ಈ ಗ್ರಹಚಾರ ಸಂದರ್ಭವು ನಮ್ಗೆ ನಮ್ಮ ಜೀವನದ ಏರುಪೇರು ಆಪುಂಡು. ಆ ಹೊರ್ತುಡು ನಮ್ಗೆ ತೋಜುಂಡು, ದೇವದೇವರು ಇತ್ತುಂಡ ನಮ್ಗೆ ಎಡ್ಡೆ ಆಪುಜಿ ಆದಾನ ಅಪಗಾಂಡ ದೈವ ಏಪಡ ನಮಗೆ ಎಡ್ಡೆ ಮಲ್ಪೇರು ಪಂಡ. ನಮೋತ್ತರಂತಾಯ ಸಹಸ್ರಮೂರ್ತಯೇ ಸಹಸ್ರಪಾದಾಕ್ಷಿ ಶಿರೋರ್ವಾಹನೆ ಸಹಸ್ರನಾಮ್ನೇ ಕುಶಾಯ ಶಾಶ್ವತೆ ಸಹಸ್ರಕೋಟಿ ಅವತಾರಣೆ ನಮಃ. ನಮೋ ಬ್ರಹ್ಮಣ್ಯ ದೇವಾಯ ಗೋಬ್ರಾಹ್ಮಣ ಹಿತಾಯ ಚ ಜಗದ್ಹಿತಾಯ ವಿಷ್ಣುವೇ ಗೋವಿಂದಾಯ ನಮೋ ನಮಃ. ನಮೋ ದೇವ್ಯೈ ಮಹಾದೇವ್ಯೈ ಶಿವಾಯೈ ಸತತಂ ನಮಃ. ನಮಃ ಪ್ರಕೃತ್ಯೈ ರುದ್ರಾಯೈ ನಿಯತಾ ಪ್ರಣತಾಸ್ಪದಾಂ. ಯಾ ದೇವಿ ಧ್ರುವ ಹೋಗಲ್ದಿಗರ ಅಂತೀರ. ದೇವ್ರನ್ನ ದೇವ್ರ ಅವ್ರು ಕಟ್ಟಾರೆ ಮತ್ತೆ ಮಂತ್ರ. ಕೈ ಅಡ್ಡ ಬತ್ತು ದೀಪ, ದೀಪಗ ಅಡ್ಡ ಬತ್ತು ಕೈ. ಮಂಗಲಂ ಮಾಂಧಾತಾನಹಿಜೋಮರೀಶರೋ ರಾಜಾ ಪ್ರತಿಹರಿಜಯಃ ಶ್ರೀಮಾನ್ ಸಂವಿಧೇನೋ ದಶರಥೋ ರಾಮೋ ವಿಭೂಷಣಪಾದಾಬ್ಧಿಗೋ. ಇಂಚನೆ ಕಂಟಿನ್ಯೂ ಮಲ್ಪುನುಂಡ ಪೂರ ಕುಡ್ರೆಜ್ಜಿ. ಜಾಗ ಬೇರೆ ದಾಲ ಉಂಡು ಗಿಡ. ಅವರು ಒಂದು ಮಂದಿ ಸಂಕೋಚ ಮಾಡಿ ಕುಪ್ಪೆ. ಬೇರೆ ದಾಲ. ನಮ್ಮೊಟ್ಟಿಗೆ ಕುಪ್ಪೆ ಬಂದಿರಿ. ಸಂಕೋಚ ಮಾಡಿ ಮೂರು ಹತ್ತು ಟೈಮ್ ಮೂರು ಮೂರು ಟೈಮ್. ಅಡಿಗೆ ಅವು ಅವಿಂದ ಪ್ರತಿಷ್ಠೆ ಮಲ್ಪುನ ಒಂಜಿ ಸಂಕಲ್ಪ ಮಲ್ಪುನ ಅಡೆಗ್ ಒಂಜಿ ಎಣ್ಣುದು ಬತ್ತಲೆ ಅದೇ ಬುಕ್ಕುಡು ಬರೀ ಒಳ್ಳೆ ಮಂಡಿ ಈ. ತೆಂಗಿದ ಸೂಲಂಗಿ. ಶ್ರೀ. अगजाननपद्मारकं गजाननमहर्निशम्मनेकदन्तं भक्तानां एकदन्तमुपास्महे। महागणपतये नमः। प्रार्थनां समर्पयामि। शङ्खारिजामशरविन्नगरां गणेशां निवेदनां शुकलयां बृहत्किरीटां सिंहस्थितां ससलसिद्धरतां च दुर्गां दुर्वानिवां दुरितवर्गहरां नमामि। दुर्गादेव्यै नमः। प्रार्थनां समर्पयामि। हर शम्भो महादेव विश्वेशा मरवल्लभ शिवशङ्कर सर्वात्मन् नीलकण्ठ नमोऽस्तु ते। सदाशिवरुद्राय नमः। प्रार्थयामि। क्रम्यं महाविष्णुं जवन्तं सर्वतोमुखं नरसिंहं भीषणं भद्रं मृत्युं मृत्युं नमाम्यहं। सर्वान्तर्गतलक्ष्मी नरसिंहाय नमः। प्रार्थयामि। ಪ್ರಸನ್ನದ ಕಾಲ ಅಂದ್ರೆ ದಾಯಗ ಪ್ರಸನ್ನ ಕಾಲ ಆಗಿನ ಜೂನ್ ಬಡಾನಗ ನಂಗೆ ದಾಳ ತೀರ್ಥ ಮಸ್ತ್ ಖುಷಿ ಆಗ್ತದೆ ಬಂದಿದ್ದು. ಅದೇ ರೀತಿ ದೇವರೆನ್ನ ಲೆಪ್ಪುನು ಬಂದಂಗ ಆವಾಹನೆ ಮಾಡ್ಕೊಂಡು ಆಮಂತ್ರಣ ಕೊಟ್ಟು ಎನ್ನ ಇಲ್ಲಡಿ ಪೂಜೆ ಮಾಡ್ಕೊಂಡು ಈಗ ಬರುಡು ಬಂತು ಸಂಕಲ್ಪ ಸುರುಪುಂಜ ಸಂಕಲ್ಪ ಮಾಡ್ತಾವೆ. ಬಡ ಸಂಕಲ್ಪ ಇಂಚಿನ ಪೂಜೆ ಮಾಡ್ತೀವಿ, ಇಂಚಿನ ಪ್ರತಿಷ್ಠೆ ಮಾಡ್ತೀವಿ. ಐಕ್ ದೇವರಿಗೆ ನಾವು ಆವಾಹನೆ ಕೊಡ್ತೀವಿ. ಆವಾಹನೆ ಕೊಡಿಬಕ್ಕ ಇಲ್ಲಗ ಬತ್ತಿನ ದಿನ್ನೆರೆಲ್ಲ ನಮ್ಮ ಅಕೆ ಉಪಚಾರ ಮಾಡ್ಬೋದು. ಉಪಚಾರ ಮಾಡ್ತಿದ್ದ ಮಾತ್ರ ಈ ಇಲ್ಲದ ಬಗ್ಗೆ ಒಂದು ಎಡ್ಡೆ ಅಭಿಪ್ರಾಯ ಅಖಿಲ ಒಪ್ಪುದು ಗೊತ್ತಾ ನನೊಂದು ಗೊತ್ತಿಲ್ಲ ಒಂದು ಬರ್ತೇನೆ. ಅದೇ ರೀತಿ ದೇವರಿಂದ ಆವಾಹನೆ ಅಂತ ಬಂದಂದ ಲೆಪ್ಪುನು ಬಂದಂದ ಅಂಡ ಅದಕ್ಕೆ ಕೂಡ ಮೂಲಕ ಉಪಚಾರ ಮಲ್ಕೊಡು ಅಂತ ಶಾಸ್ತ್ರ. ಅದಕ್ಕೆ ಷೋಡಶ ಉಪಚಾರ ಪೂಜೆ. ದೇವರಿಗೆ 14 ವಿಧದ ಉಪಚಾರ ಪೂಜೆ, ದೈವರಿಗೂ ದೈವರಿಗೆ 14 ಕಟ್ಟುಕಟ್ಟಲದ ಪೂಜೆ ಅನ್ನುವುದು ನಮ್ಮ ತುಳುನಾಡದಲ್ಲಿ ಸಂಪ್ರದಾಯ. ಆ ಪ್ರಕಾರ ದೈವಲಿನ ಪೂರ್ಣ ಸಾನ್ನಿಧ್ಯ ನಮ್ಮ ಪ್ರತಿಷ್ಠಾಪನೆ ಮಾಡ್ಕೊಂಡು ಅಟ್ಲಿಗೆ ನನ್ನ ಸಾನ್ನಿಧ್ಯೋಡು ಬಿಂಬೋಡು ಮನದುಂಬದು ದೋಷಲು ಬರలేదు. ಬೊಕ್ಕ ಹೊಸತ್ತಾದ ಮಂಚನ ದಿನಗ ಮಂಚ ಪದ ಮರತ ಮಂಚವರು ಕೆಲವು ದೋಷಲು ಎಂಚಾಗಿರುವುದಲ್ಲ. ತಾಡನ ವೇದನ ಮರ್ಧನ ಈ ಮಂಚವನ ಮಲ್ಪರೆ ಕೊರಿಯ ಅಂದ ತಾಡನ ಮರನ ತುಂಡು ಮರಕ್ಕೆ ಪೆಟ್ಟು ಮಂಚವ ಅವೊಂದು ರೀತಿಯ ದೋಷ ಅಂತ. ವೇದನ ಆ ಮರನ ತುಂಡು ಮಲ್ಪಂದೆ ನನಗೆ ಮಂಚವನ್ನು ತಯಾರು ಮಾಡ್ತಾರೆ, ಅವುಗಳ ಒಂದು ರೀತಿಯ ದೋಷ. ಮರ್ಧನ ಅವನ್ನೊಂದು ಅಂಡ ಅವಿನ ಚಿಕ್ಕಂದೆ ನನಗೆ ಮಂಚವ ಮಲ್ಪರೆ. ಈ ಮೂಜಿಲ ದೋಷ ಅಂದ ಆಪುಂಡು ಅಂಡ ಅವೇನು ಮಲ್ಪಂದೆ ಒಂಜಿ ಮಂಚವ ಒಂಜಿ ಉಪಕರಣ ರೆಡಿ ಆವರೆ ಸಾಧ್ಯ ಇಜ್ಜಿ. ಅಂಡ ಐತ ದೋಷ ಪರಿಮಾರ್ಜನೆ ಆವಡು ಮಲ್ಪುನೈಟ್ ನಮ್ಮ ಶುದ್ಧ ಕಲಶ ಮಲ್ಪುನ. ಅದೇ ಪ್ರಕಾರ ದುಂಬುದ ಸಾನ್ನಿಧ್ಯ ಇತ್ತಿನ ದಾಲೊಂಜಿ ದೈವಲ ದೈವಲು ಅವೇನು ಪುನರಪಿ ಹೊಸ ಸಾನ್ನಿಧ್ಯವು ಆವಾಹನೆ ಮಲ್ತೊಂದು ಮಂತಿನಂಚಿತ್ತಿ ನವಕ ಕಲಶಾಭಿಷೇಕ ಬ್ರಹ್ಮ ಕಲಶನ ದೈವನ ಲಿಂಬೆಗೆ ಅಭಿಷೇಕ ಮಲ್ತೊಂದು ಮಂತಿನಂಚಿತ್ತಿ ಪ್ರಸನ್ನ ಪರಿಹಾರ ಪೂಜೆ ಅದೇನು ದೈವನ ಸ್ವೀಕಾರ ಮಲ್ತೊಂದು ಮಂಗಳಾರತಿದ ಸುತ್ತೇಳು ದಾದಮಾತ ಪ್ರಾರ್ಥನೆ ಮಲ್ಪೋಣ ಈಗ ಬೇಗ ಅನುಗ್ರಹ ಮಾಡ್ತೀವಿ ಎಂದು ಶಾಸ್ತ್ರ ವಿಚಾರ. ತನ್ನ ಸತ್ಯದೇವತೆ ಮಂತ್ರದೇವತೆ ನಮ್ಮ ಹಿರಿಯರ ಕಾಲ ಆರಾಧನೆ ಮತ್ತು ಬರುವುದಿಲ್ಲ. ಮಂತ್ರದೇವತೆ ಬೈದಿನ ದೈವ ಅಂತ ಅಂದ ಈಗ ಒಂದು ಸ್ಥಾನಮಾನ ಕೊಡ್ತಾರೆ. ಐದೊಟ್ಟು ನನ್ನ ದುಂಬಾಗ ಕುಪ್ಪೆಟ್ಟು ಬಂದಿದ್ದು ನಂಬುಡು ಬಂದು ಒಂದು ಸಂಕಲ್ಪ ಅಂತ ಇದು ಮಾತ ದೈವಲಿನ ಸಾನ್ನಿಧ್ಯ ಒಂದು ಮುಖ್ಯವಾದ ಊರದ ದೈವದ ಒಂಜಿ ಭಂಡಾರ ಇಲ್ಲಿ ಅವಲ ಒಂಜಿ ಎಡ್ಡೆ ಒಂಜಿ ವಿಚಾರ ಅಂಚಿತ್ತಿ ಎಡ್ಡೆ ಜಾಗಡು ಆ ದೈವಲಿನ ಆರಾಧನೆ ಮತ್ತು ಬರೋದಿಲ್ಲ. ಪೂಜೆಯನ್ನು ಹೋಮನ ದೇವಿಯ ಕೊಡಲು ಸ್ವೀಕಾರ ಮತ್ತೊಂದು ಇಲ್ಲದ ಬರ್ಪಿನ ಎಂಚಿನ ಒಂಜಿ ಆಪತ್ತು ಇತ್ತಿನ ಪರಿಹಾರ ಮಾಡ್ತದೆ. ಜಾಗರೂಕ ಅಂಚಿತ್ತು ಎಂಚಿನ ಈ ಜಾಗ ಸತ್ಯದೇವತ ಮಂತ್ರದೇವತ ನಮ್ಮ ನಮ್ಮಿನ ನಂಗೆ ಎಡ್ಡೆ ಆತಂದ ನಮ್ಮ ಇಲ್ಲದ ಕೀರ್ತಿನ ದೈವಲ ಆಚಂದ್ರಾರ್ಕ ಪರ್ಯಂತ ಮೆರವಾದ ಗೊತ್ತಿಲ್ಲ ಪಂಪಾವನ ಬಹುವಾರ ಪುಣ್ಯ ಕೀರ್ತಿ ಅಪ್ಪ ಸತ್ಯದೇವತನ ಮಂತ್ರದೇವತನ ದಿವ್ಯ ಸಾನ್ನಿಧ್ಯವು ಸೇರ್ಕೊಂಡು ಒಂದು ಪಡೆದು ಮಾತರೊಟ್ಟು ಸೇರೊಂದು ಪ್ರಾರ್ಥನೆ. ನಮೋ ದೇವ್ಯೈ ಮಹಾದೇವ್ಯೈ ಶಿವಾಯ ಸದನಮಃ. ನಮಃ ಪ್ರಕೃತ್ಯೇ ಮಂತ್ರಾಯೇ ನಿಯತಾ ಪ್ರಣವಾಸನಾನ್. ಯಾ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತಾ. ನಮಸ್ತಸ್ಯೈ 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 ನಮೋ ನಮಃ. ಸತ್ಯದೇವ ದುರ್ಗಾಯೇ ನಮಃ. ಮಂತ್ರದೇವತಾಯೇ ನಮಃ. ಮನಸೋವಿಷ್ಟ ಪ್ರಾರ್ಥನಾ ಸಮರ್ಪಯಾಮಿ. ಗೋವಿಂದ ಗೋವಿಂದ. ಒಂಜಿ ನೋಟು ಪಾಯಿಂಟ್ ಹಿರಣ್ಯಗರ್ಭ ದಕ್ಷಿಣಾಕಮಲದಾನೇನ ಪೂಜಾ ದೇವತಾ ಸುಪ್ರೀತಿಕಾಮಯ ತಾಂಬೂಲಂ ಶ್ರೀಕರಂ ಭದ್ರಂ ವಿಷ್ಣು ಪ್ರೀತಿಕರಂ ಶುಭಂ ತಸ್ಮಾದಸ್ಯ ಪ್ರದಾನೇನ ತಸ್ಯಾಮಿ ಪ್ರಯಚ್ಛಮಿ. ಹಿರಣ್ಯಗರ್ಭಗರ್ಭಸ್ಥಮಹಿಮದೇವಸೋನಂತ ಸದಾ. ದಕ್ಷ. ಹಾ. ಕೊಯ್ ತಿಂಗಳಿನವರ ದಿನ ಆಯ್ತು ದೇವರಿಗೆ ಈ ದಿನ ನಾವು ಬಂದು ದೇವರನ್ನ ಪ್ರಸಾದ ದೀದಿ ಮಾತೆಲ್ಲ.